ನಿಖಲ್ನ ಬಂಜು ನಿಲಿಕೆ ತೆಲಿಪಾವರೆ ನಿಖಲ್ನ ಎದುರು ಬರೊಂದುಲೆರು ನಮ್ಮ ನೆಕ್ಸ್ಟ್ ತಂಡ ಚೇಸ್ ನಂಬರ್ 4. ಇದು ಗಂಜಿಲ ಚಟ್ನಿಲ ಕಡೆದಿಲ್ಲ ಒಂದು ಒಂದು ಪದ ರೂಪಾಯಿ ನೆಟ್ಟಿದ ಬಡ್ಡಿ ಪದ ರೂಪಾಯಿ ಅಂದ ಆವ್ ಆವ್ ಆವ್ಯಾ ಓವು ಅವು ಬಕ್ಕದುಕ ಬಕ್ಕದುಕ ಎಂಜಿನ ಯಾನ್ ಸುರುಕುದು ನೀ ಓಯ್ ಪೆಜ್ಜಿನ ನೀನು ಕೊರು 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 ಸುರುಕುದು ತಿನ್ನಿ ನಿಚ್ಚೋರು. ದಾದೆ ಗುರುವಪ್ಪಣ್ಣ, ಯಾ ನಿನ್ನ ಆಶೀರ್ವಾದ ದೇತೋನಿ. ಆಶೀರ್ವಾದ ದೇತೋನ್ನ ಸೈತೇವಲ್ಲ ಅತ್ತು ಮಾರ, 5 ವರ್ಷ ತುಂಬ ಒಂಜಿ ಆಶೀರ್ವಾದ ದೇತೊಂದು ಪೋಯಿನ ಇನಿ ಬರಂದುಲ್ಲ ಮಾರ. ನಿಕ್ಲೆ ರಾಜಕೀಯ ದಾಖಲೆ ನಮ್ಮನೆಂಚ ಮಾರ. ಕುಕ್ಕು ಅನಗ ಕುಕ್ಕುದ ಮಾರೊಟ್ಟು, ಫೆಲಕ ಅನಗ ಫೆಲತ್ತ ಮಾರೊಟ್ಟು, ಚನಿಲ್ ನೆಲ್ಲಕ ನೇಲೊಂದು ಕುಕ್ಕುವರತ್ತ ಒಯ್ಟುಲ್ಲ ಈ ಸರ್ತಿ. ಅಲೆ ಐಕೆ ನಾನು ಉಂತಾಯಿನಿ. ಈ ಸಲ ಯಾನು ಓಟು ಗುಂತೋಡು ಒಂದುಲ್ಲೆ. ನಿಕ್ಲು ಮಾತ ಸೇರ್ದಿ ನಾನು ಒಂಜಿ ಮಿತ್ತು ಮಾಡೋಡು. ಹೆಚ್ಚಿನ ಗುವೆಲ್ ಆಗ್ಯೋನ ಮಿತ್ತು ಮಾಡ್ರೆ ದಯಾಡು ಒಯ್ಟುಲ್ಲ ಈ ಸರ್ತಿ. ಏರ್ ಯಾನ ಒಯ್ಟುಲ್ಲ ಅವಸ್ಥೆ ಮಾರ. ಕೈ ತೋಚ್ಪಾವನ, ಪೂ ತೋಚ್ಪಾವನ, ತಾರಾಯಿ ತೋಚ್ಪಾವನ, ಬಜ್ಜೈ ತೋಚ್ಪಾವನ, ಒಂಜಿಲ ಅಂದಾಜು ಆಪು ಜತ್ತ ಮಾರ. ಓಯ್ನ ಪಂಡ ನಂಬುಣಿಯೇ. ಮಂಗ್ರು. ಆ ಗೊತ್ತಾಣ್ ಸರ್. ಲೇ ಗುರುವಪ್ಪಣ್ಣ, ಎಂಕುಲು ರಾಜಕೀಯ ದಕುಲು ಒಂಜನ ನಂಬುದುಗುಲ್ಲೇರ ಆಪುಂಡ ಅಂಚ ಆಪು ಜತ್ತ. ತಾರಾಯ್ ಅಂಡ ತಾರಾಯ್, ಬಜ್ಜೈ ಅಂಡ ಬಜ್ಜೈ, ಫೆಲಕಾಯ್ ಅಂಡ ಫೆಲಕಾಯ್, ವೈಟ್ ಅಂಡ ಚುಪ್ಪುನಿ. ಗುರುವಪ್ಪಣ್ಣ, ಒಂಜಿ ರಾಜಕೀಯ ದಕಲ ಒಂಜಿ ಹೆಚ್ಚಾದ ಒಂಜಿ ಅಭ್ಯಾಸ ಉಂಡು. ಉತ್ತರದಾತನ ಇದು ಇಂಚ ಮಲ್ಪೇರತ್ತ ದಾದವು. ಅವು ಪೋಯಿನ ಅಲ್ಪ ಪೂರ ಕೈಕ್ ದಿಕ್ಕಿನ ನಿಂಗಣ ಬೊಕ ಇಂಚ ಅಲ್ಪ ಸೈಪ್ ಚಕ್ಕಿ ಅಂಚ ಅತ್ತವು. ಬೊಕಂಚ ಇಂಚ ಬಂಡ ಅರ್ಥ ದಾದ. ದಾದವು. ಒಂಜನೇ ಒಂಜೇ ಪಕ್ಷ ನಂಬುದು ಇಜ್ಜ, ಒಂಜಿ ಜಿನ ಕೂಡ ಅಂಜುಂಡು ಒಂದು. ನಮ್ಮಲ ಜಾಗ್ರತೆ ಅಲ್ಪಡ. ಎಂಚಿನೆಗೆ ನಾನು ಒರಿಯನ್ ನಂಬುದುಕುಲ್ಲ ಬೇಸಾವು. 5 ವರ್ಷ ತುಂಬ ಒಂಜಿ ಆಶೀರ್ವಾದ ಜೊತೆ ಪೋಯಿನ ಇನಿ ಬರೋದಿಲ್ಲ ಮಾರ. ಎಂಚ ನಮ್ಮನ್ ನಿಕ್ಲೇನು ಸಯ್ಯಾಡ ಒಂಜಿ ಓ ಸರಿಸ್ರಪ್ಪ ಬರಿ. ಉಂದು ಅಸಿಸ್ಟೆಂಟ್ ಮಂಗ್ರು ಬಂಡು. ಮಂಗ್ರು ಬಂಡದೆ ಎಂಚಿನ ಪುದಾರಿ ಅವು ಮಂಗ್ರು? ಮಂಗ್ರು ಬಂಡ ಮಂಗಲಪಾಡಿ ಗುರುವಪ್ಪಣ್ಣ ಮಗೆ ರುಕ್ಮೆ ಅನ್ನ ಫೋನ್ ಪೂರ ಲಕ್ಕವ್ ನಿಮೇನೆ. ಫೋನ್ ಪೂರ ಲಕ್ಕವ್ ನಿಮೇನೆ. ನಿಕ್ಕಲ ಅಂತ ಬುದ್ಧಿವಂತಿಕೆ ಕಮ್ಮಿಯಾ ಬಂಡಾರೆ. ಇನ್ನ ಫೋನ್ ಮಾತ್ರ ಲಕ್ಕಾದಲ್ಲ ಕೂಡ ಬೇಲೆಗೆ ದೀತತ್ತ. ಚಕ್ಕೆ ಲಕ್ಕವನಿ ಬಂಡ ಕಂಡು ನತ್ತಿ ಎಂಕ್ ಫೋನ್ ಬರ್ಪುಣತ ಅವೇನು ಪೂರ ರಿಸೀವ್ ಮಲ್ತು ಫಾತಿಯರ್ ನುಮ್ಮೆ ಅಂದೆ. ಹೋಮ್ ಮಿನಿಸ್ಟರ್ನ ಫೋನ್. ಗೊತ್ತಾ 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 ಗೊತ್ತಾ. ಹಲೋ. ಇಲ್ಲ ಇಲ್ಲ, ಅವರು ಬ್ಯುಸಿ ಇದ್ದಾರೆ. ಡಿ ಸಿ ಆಫೀಸ್ನಲ್ಲಿ ಇಂಪಾರ್ಟೆಂಟ್ ಮೀಟಿಂಗ್ ಇದೆ, ಅವರು ಬ್ಯುಸಿ ಆಗಿದ್ದಾರೆ. ನೀವು ಮತ್ತೆ ಕಾಲ್ ಮಾಡಿ. ಆಯ್ತಾಯ್ತು. ದಾದಾ ವಸ್ತೆ ಮಾರೆ, ಹೋಮ್ ಮಿನಿಸ್ಟರ್ ದಲ್ಲ ನಿಕ್ಲ ಸುಳ್ಳ. ಏರ್ ಹೋಮ್ ಮಿನಿಸ್ಟರ್ ಅತ್ತ ಬೆಂಗಳೂರುದು ಗೃಹ ಸಚಿವರತ್ತ. ಎಂಚಿನ ವನ್ಪಾರಿ ಅವು ಇಲ್ಲ ಅದು ಬಡದಿರ ಒಣತ್ತಿ. ಚಕ್ಕಿ ನಿಕ್ಲು ದಾಯ ಸೈಪರ್ ಮಾರ. ಗುರುವಪ್ಪಣ್ಣ, ಎಂಕ್ ಬಾರಿ ಓಡಾಪಿ ಭಾಷಣ ಮಲ್ಪನಾಗ ಏನನ್ನ ಮೇನ್ ಲಿಫ್ಟ್ ಮಲ್ತು ಕೊರ್ಪುನಿ ಮೇನೆ ಅಂದ ಅಂದಪ್ಪ. ಎಂಚಿನ ಲಾವಾಡು ಗುರುವಪ್ಪಣ್ಣ, ಈ ಸಲ ಯಾನೊಂಜಿ ಓಟು ಕುಂತದೆ ನಿಕ್ಲು ಮಾತ ಸೇರ್ತೇನೆ ನನಗೆ ಎಂದ ಓಡು. ನಾನು 5 ವರ್ಷ ಮುಟ್ಟ ನಿಕ್ಲ್ದ ಓಟಿಗೆ ಅಂದ್ರೆ ಯಾನು ಬಿಲ್ಕುಲ್ ಬರ್ಪುಜಿ, ನಿಕ್ಲೆ ಉಪದಂಡೆ ಕೊರ್ಪುಜಿ. 5 ವರ್ಷ ಕೂಡ ಬರ್ಪುಜ. ಉಪದ ಕೊರ್ರೆ ಬರ್ಪುಜಿ ಬಣ್ಣೆ. ಎಂಕೊಂಜಿ ಅವಕಾಶ ಕೊರ್ಲೆ, ಎಂಕೊಂಜಿ ಅವಕಾಶ ಕೊರೋಡು. ಈ ಊರ್ದ ಪರಿಸ್ಥಿತಿ ಎಂಚಿನಾತನೆ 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 ಎಂಚಿನಾತ ಉಂತೆನ ಇಲ್ಲಿಚ್ಚಿ ಜಪ್ಪರ ಭಜೆ ಇಚ್ಚಿ ಒಂಜಿ ಸೈತನ ಒಂಜಿ ಮಸರೊಂಡ ಹೊತ್ತಾರೆ ಅವಳಿಚ್ಚಿ. ಈ ಸಲ ಯಾನಿಗೆ ಎಂದಾಲೆ ಈ ಸರ್ತಿ ಮ್ಯಾನಿಗೆ ಎಂದಾಲೆ ಎಂಕ್ಲೇನು ಪೂರಂಬೆ ಪೊತ್ತಾವೆ. ಅಂಚತ್ತಿ ಅಂಚತ್ತಿ ಒಂಜಿ ಎನನಿಗೆ ಎಂದಾಣ ಒಂಜಿ ಮಸನದೊಂಜಿ ಈ ಊರುಗು ಮಸನದೊಂಜಿ ವ್ಯವಸ್ಥೆ ಮಲ್ತು ಕೊರ್ಪ ಅಂದ್ ಬಣ್ಣೆ. ಅಂಚ ಅಂಚ ಗೊತ್ತನ್ನತಿ ಜನಗುಲೇ ಈ ಊರುಡೊಂಜಿ ಕರೆಕ್ಟ್ ಡ್ರೈನೇಜ್ ವ್ಯವಸ್ಥೆ ಉಂಡಾ? ಡ್ರೈನೇಜ್ ಇಜ್ಜಿ. ಈ ಸಲ ಎನನಿಗೆ ಎಂದಾಲೆ ಎಂಕ್ಲ ಇಲ್ಲದ ಮಾತ್ರ ಡ್ರೈನೇಜ್ ಮೇ ಕ್ಲೀನ್ ಆಲ್ಪಿ. ಅಂಚತ್ತವು ಬೊಕಂಚ ಒಂಜಿ ಊರುಗು ಬರೋ ಒಂಜಿ ಡ್ರೈನೇಜ್ ಇದೆ ಒಂಜಿ ವ್ಯವಸ್ಥೆ ಮಲ್ತು ಕೊರ್ಪ ಅಂದ್ ಬಣ್ಣೆ. ಅಂಚ ಅಂಚ ಗೊತ್ತನ್ನತ್ತೆ ಬಂದುಲೆ ಇನಿ ಎಂಕ್ಲ ಊರುಡು ಒಂಜಿ ಟಾಯ್ಲೆಟ್ ವ್ಯವಸ್ಥೆ ಉಂಡಾ? ಇಜ್ಜಿ. ಈ ಸಲ ಎನನಿಗೆ ಎಂದಾಲೆ ಬ್ಯಾನಿಗೆ ಎಂದಾದ ಎಂಕ್ಲು ಮಾತೇರ್ಲ ಮುಕ್ಲ ಇಲ್ಲದ ಕಾಕಸು ಬೈ. ದಾದೆ ಗುರುವಪ್ಪಣ್ಣ ಮಾತೇರ್ಲ ಎನ್ನ ಇಲ್ಲದ ಕಕ್ಕುಸು ಬತ್ತನ ಎಂಚಿನ ಅವಸ್ಥೆ ಅವಿ ಅಂಚತ್ತವು. ಬೊಕಂಚ ತಲೆಗೊಂದು ಉಂಡಾಸು ಮನಗೊಂದು ಸಂಡಾಸು ಪನ್ಪಣ ಯೋಜನೆ ನಡಿ ಮಾತೆರೆಗಳ ಒಂಜಿ ಇಲ್ಲಡೆ ಕಕ್ಕುಸ್ ಕಟ್ಟವನಂಚಿನ ಒಂಜಿ ಯೋಜನೆ ಎನ್ನ ಪ್ರಾಮಾಣಿಕ ಮಲ್ಪೆ ಬಣ್ಣದ ಈ ಸಂದರ್ಭ ಪಣಂದುಲ್ಲೆ. ಆವು ಆವು ಆವಂದ ದುಃಖ ಮಹಾಜನಗುಲೇ ನಮ್ಮ ಊರುಡು ಏತ್ ಪೊಂಜೋಗುಲು ನನಲ ಮದ್ದೆ. ಸತ್ತಿ ಎಂಕೊಂಜ ಅವಕಾಶ ಕೊರ್ಲೆ ಆ ಮಾತ ಪೊಣ್ಣುಳ್ಳ ಇಂಬೇರು ಮದ್ಮೆ ಆಪೇರು ಮಂಗಳೂರು ಕೆಟ್ಟೆ ಮಾಡ್ದೊಂದಿಲ್ಲ ಅಂಚತ್ತವು ಆ ಮಾತ ಪುಂಜೋಗ್ಲಿಕ್ಲ ಸಾಮೂಹಿಕವಾದ ಒಂಜಿ ಮದ್ಮೆ ಮಲ್ಪು ಒಂಜಿ ವ್ಯವಸ್ಥೆ ಮಲ್ಪೆ ಭಾರಿ ಅಡ್ಡ ವಿಷಯ ಭಾರಿ ಅಡ್ಡ ವಿಷಯ ಬಂದುಲೆ ಪನೀರ ಮಸ್ತ್ ಬೇಜಾರಾಪುಡಿ ಆಡು ಗುಲಿಪೊಚ್ಚು ಗುಲಿಪೊಚ್ಚು ನಿನ್ನ ಬ್ಯಾನ್ ಅರ್ಥ ಆಪ್ನೆ ಮಸ್ತ್ ಬೇಜಾರಾಪುಡು ಬಂದುಲೆ ಗುಲಿಪೊಚ್ಚು ಅಂಡಾಡ ಉಲ್ಲ ಗುರಪಣ್ಣ ಏತ್ತು ಬಂಗಾಂಡು ಒಂಜಿ ಓಟಿ ಪಾಡುವೆ ಜಾಸ್ತಿ ಪಾಡ್ರೆ ಅನರ್ಥ ಬಲ್ಲೆ ನಮ್ಮ ಊರುಡು ಏತೋ ಜನ ಮದ್ಮೇನ ಗುಲ್ಲೇರು ಅಕ್ಲೇಕ ಜೋಕ್ಲಿచ్చారు ಈ ಸತಿ ಎಂಕೊಂಜ ಅವಕಾಶ ಕೊರ್ಲೆ ಎಂಕ್ಲು ಅಕ್ಲೆಗೆ ಮರ್ಲೆ ಮರ್ಲ ಮಾರೆ ಎಂಕನೆ ಪೆಟ್ಟು ತಿನ್ಪವನೆ ನಡುಟು ನಡುಟು ಒಂದು ದಿಕ್ಕಿಲ್ಲ ಮಾರಾಣಿ ನಾನು ಓಕೆ ಮಾ ಜನಕುಲೆ ಕ್ಷಮೆ ಇಪ್ಪಾಡು ಮಸ್ತ್ ಬೇಜಾರಾಪುಡು ಮನಸ್ಸಿಗೆ ಮಸ್ತ್ ಬೇಜಾರಾಪುಡು ಗುಲಿಪೊಚ್ಚು ಗುಲಿಪೊಚ್ಚು ಬಿಡು ನಮ್ಮ ಊರುಡು ಏತೋ ಜನ ಮದ್ಮೆ ಅದು ಇದು ಜೋಕ್ಲಿ ಇಚ್ಚಂದೆ ಉಳ್ಳೇರು ಎಂಕ್ ಒಂಜೆ ಅವಕಾಶ ಕೊರ್ಲೆ ಎಂಕ್ಲು ಅಕ್ಲೆಗೆ ಜೋ ಮೊದ್ಲೆ ಎಂಜಿನ ಬನ್ಯಾನು ಆಚರಿಸಿ ಬನ್ಯಾನು ಪೆಟ್ಟು ತಿನ್ಪವನೆ ನನವರ ಕ್ಷಮೆ ಉಪ್ಪಡು ಮಹಾಜನಕುಲೆ ತಿಳುವಳಿಕೆದ ಕೊರತೆಡಾಯಿ ಇಂಚ ಪಾತಿರೊಂದಿಲ್ಲ ದಯಮಲ್ತದೆ ಬೇಜಾರು ಮಲ್ಪೊಚ್ಚಿ ಎನ್ನ ಮನಸ್ಸುಗಳ ಮಸ್ತ್ ಬೇಜಾರಾಪುಂಡು ಗುರುಪ್ಪ ಮಸ್ತ್ ಬೇಜಾರಾಪುಂಡು ಈ ಊರುಡು ಈ ಊರುಡು ಹವೇ ಪಂಡತ್ತ ಏಥೋ ಜನ ಮದ್ಮೆ ಆದಕ್ಲೆಗ್ ಜೋಕ್ಲಿಚ್ಚಿ ಎಂಕೊಂಜ ಅವಕಾಶ ಕೊರ್ಲೇನು ಮಾಡೋದಿಲ್ಲ ಏನು ಎಂಕ್ಲು ಅಕ್ಲೆಗೆ ಜೋಕ್ಲು ಆಪ ಕರೆಕ್ಟ್ ಎಂಕುಲು ಹಾಕ್ಲೇಕ ಜೋಕ್ಲಾಪ ಎಂಕುಲು ಹಾಕ್ಲೇಕ ಜೋಕ್ಲಾದೆ ಅಕ್ಲನ ಜೋಕ್ಲೆ ಲೆಕ್ಕನೆ ಎಂಕುಲು ಹಾಕ್ಲೇನು ಎಂಗ್ಲ ಅಪ್ಪ ಅಮ್ಮ ಲೆಕ್ಕನೆ ಅಕ್ಲೇನು ಸಾಕು ಬಂದದು ಈ ಸಂದರ್ಭ ಪಣಂದುಲ್ಲ ಮಹಾಜನಗಳೇ ಒಂದು ಸತ್ಯ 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 ಎಂಚಾದ್ರು ಗುರುವಪ್ಪಣ್ಣ ಭಾರಿ ಅಡ್ಡ ಆತ್ರಿಯ ಬಾಬು ಭಾರಿ ಖುಷಿ ಆವು ಆವು ಇಂದು ಇಲ್ಲ ಗ್ಯಾಪ್ ಅರ್ಪ ಇನ್ನೇ ಬರ್ಪನ ಎಲ್ಲ ಅರ್ಪನ ದಯವಂಡಾರೆ ಎಂಕಲ ಜೋಕ್ಲಿಜ್ಜಾ ಯಾಡಿಚ್ಚಿ ಆಯ್ತು ಬೋಯ ಮಾರ್ರಿ ಓಕೆ ಸೊ ಒಂಚೂರು ಕನ್ಫ್ಯೂಷನ್ I mean nervous ಆತರ್ ನಿಕ್ಲು ಮಾತ ಆತಿಜರೆ ಉಪ್ಪೊಡೆ ಈತ್ ಮಲ್ಲ ಒಂಜಿ ಭೂತನಾಥೇಶ್ವರ ಸನ್ನಿಧಿ ಬತ್ತದ ಪರ್ಫಾರ್ಮ್ ಮಲ್ಪೊಡ ನರ್ವಸ್ನೆಸ್ ಫಸ್ಟ್ ಟೈಮ್ ಉಪ್ಪೊಡೆ. ಓಕೆ ಬಾರಿ ಮಾತಾಡ್ ವರಿಯರ್ ಬಿಡ್ಲೆ ಇರ್ನ ಪುದರ್ ಯಾನ್ ನೇವಿಲ್ ವೇಗಸ್ ಪಂಡದು ತುಕ್ಕುಟ್ರದ್ದು ಬೈದೆ. ಇರ್ನ ಎನ್ನ ಆಲ್ವಿನ್ ವೇಗಸ್ ಪಂಡದು ಏನ್ಲ ತುಕ್ಕುಟ್ರದ್ದು ಬೈದೆ. ಯಾನ್ ಶಶಿರಾಜ್ ಡಿಸೋಜಾ ಬಂಡದು. ಸರ್ ಇರಡಕ್ಕೆ ಎಂದಿಚಿ ಆಪಲ್ನೆ ಮಲ್ಲ ಯಾನ್ ಶಶಿರಾಜ್ ಡಿಸೋಜಾ ಬಂಡದು. ಓಕೆ ಬಟ್ ಬಾರಿ ಕುಸಿತ ವಿಷಯ ದಾದ ಪಂಡ ದಿನಕ್ಕೆ ಏತ್ ಗಂಟೆ ವರ್ಕೌಟ್ ಮಲ್ಪೊರಿ? 8 hours. ಜೆತದು ಫುಲ್. ಓಕೆ ಓಕೆ ಸೊ ಎಂಚಾಂಡ್ ಎಕ್ಸ್ಪೀರಿಯನ್ಸ್ ಎಂಚಾಂಡ್ ಫಸ್ಟ್ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲರೆ ಎಕ್ಸ್ಪೀರಿಯನ್ಸ್ ಎಂಚಾಂಡ್ ತುರುಕಾದ ಪನೋಡಾಂಡ ಎಂಕಲ ಮಾತೃಭಾಷೆ ಮೂಜನ ತಲ ಕೊಂಕಣಿ ತುಳು ಭಾಷೆ ಎಂಕಲ್ ಬೊಕ್ಕ ಕಲ್ತಿನಾಕಲು ಅಂಚಾದೊಪ್ಪನಾಗ ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಈ ಸನ್ನಿಧಿಡ್ ಈ ಮಾಮಲ್ಲ ಈ ಕುಸಲ್ದ ಪಂತೊಡು ಪಾತ್ರ ವಯಸ್ಸೋಡು ಪನ್ಪಿನ ಆಸೆ ಇತ್ತಂಡೆ ಅಂತೂ ಇನಿ ಸುರುತ್ತ ಈ ಹಂತೊಡು ಎಂಗಲು ಭಾಗವಹಿಸಿದ ಮಸ್ತ್ ಖುಷಿ ಆವೊಂದುಂಡು ನನ್ನತ್ತ ನಿಖಲು ಆಶೀರ್ವಾದ ಮಾಡ್ಕೊಡು. ಓಕೆ ಫಸ್ಟ್ ಆಫ್ ಆಲ್ ಇಂಚ ಪತೊಲ್ಲೆ ಪತೊಲ್ಲೆ ಇಮೇಕ ಇಮೇಕ ಹಾರ್ಟ್ ಒಲ್ಲು ಪುಣ್ಯರ್ನ ಇಮೇಲ್ ಇಟ್ಲ ಡೌಟ್ ಮೂಲು. First of all Chandrahas Ullal good performance. Thank you. ಬಹುಶಃ ಬಾರಿ ಕಂಟೆಂಪ್ರರಿ ಆಯಿನ ಇಶ್ಯೂ ಇತ್ತದ ಒಂಜಿ ವಿದ್ಯಮಾನ ಎಂಚಿನ ಉಂಡಾಯ್ಕ ಕನ್ನಡಿ ಪತ್ತಿನ ಒಂಚಿನ ಕೊರಗಪ್ಪಣ್ಣೆ ಒಂಜಿ ನಮ್ಮ ನಮ್ಮ ಜನಸಾಮಾನ್ಯನ ಒಂಜಿ ಜಾಗೆಡ್ ಉಂತೇರ್ನಾಂಡ ರಾಜಕೀಯದ ಪುಡಾರಿ ಇರು ಫಸ್ಟ್ ಕ್ಲಾಸ್ ಇತ್ತದ ಪ್ರೆಸೆಂಟ್ ಪುಡಾರಿ ಲೆಕ್ಕನೆ ಉಲ್ಲಾರು ಒಂಜಿ ಕೈ ಮಿಸ್ತೇ ಉಲ್ಲಾರು. Thank you. And ಇರೆಗೆ ಬಾರಿ ಎಡ್ಡೆ ಎನ್ಮ ಗಂಟೆ ವರ್ಕೌಟ್ ಮಲ್ಪು ಒಂಜಿ ಎಡ್ಡೆ ಅಸಿಸ್ಟೆಂಟ್ ಆರು ಕಮ್ಮಿ ಬಾತಿ ಎರಡಲ್ಲ ಆರು ಬಾರಿ ಮಿಂಚೊಂದಿಲ್ಲ ನೋ ಪ್ರಾಬ್ಲಮ್ ಬಾರಿ ಶೋಕ್ ಆದರೆ it is really enlightening ಬಾರಿ ಖುಷಿ ಕೊರಿಯರು. ಓಕೆ ವಾಸುದೇವ ಕೊಟ್ಟಾರ್ಲು ಎಡ್ಡೆ ಆತನು ಅಕಲದಾಂತೆ ಪಾತೆರುನ ರಾಜಕಾರಣಕ್ಕೆ ಒಂಜಿ ಕನ್ನಡಿ ಬತ್ತಿಲ್ಲ ಪಾತೆರ ಸುರು ಮಲ್ತದ ಕಡೆ ಓಲ ಆಪುಣಂದು ಗೊತ್ತು ಜೈಕ್ ನಡುಕೊರಿ ಫೋನ್ ತೆಪ್ಪುನಾರೂರಿ ಜೋಕುಲು ಆವಂದಿ ಎತ್ತಂಡ ಎಂಕೊಂಜಿ ಓಟು ಕೊರ್ಲಿ ಅಡೆಗನ್ನಗ ಪ್ರಶ್ನೆನೇ ಬಿಟ್ಟುಂಡು ಅಂಡ ಐಕ್ ಉತ್ತರ ಆರೆ ಬೊಕ್ಕ ಕೊರ್ಪೇರು ಆಲೋಚನೆ ಮಲ್ತು ನಿಕ್ಲೆಗ್ ಜೋಕುಲು ಆಪೆ ಐಟ್ಲ ಓಟು ಪಾಡ್ನಾರು ಭಾರಿ ಆಲೋಚನೆ ಮಲ್ಪೇರು ಈ ಪೂರ ಪಾತಿನ ಸತ್ಯನಾ ಪಂಡ ಇಂಚಿನ ಕೇನ್ ಕೇನ್ ದಾರಿಗೆ ಸಾಕಾಗ್ತದೆ 5 ವರ್ಷ ನಿನ್ನ ನನ್ನ ಉಪದ್ರ ಇಜ್ಜ ಇಜ್ಜಿ ನನ್ನ ರಡ್ಡು ತಿಂಗಳಲ್ಲಿ ಕೂಡ ಪಿರ ಬರ್ಪೇರು ಅಕ್ಲನ ಉಪದ್ರ ಮುಗಿಯುಜಿ ಪ್ರೇತದ ಉಪದ್ರನ ಮುಗಿಯುಂಡು ರಾಜಕಾರಣಕ್ಲ ಮುಗಿಯು ಎಡ್ಡೆ ಆತನು ಇಂಚಿನ ಐನಾತ್ ನನ್ನಲ ಪರ್ತೆದ ಪಾತೆರಡು ಜನಕ್ಲಿನ ಎಚ್ಚರಿಕೆ ಮಲ್ಪಣಂಚಿನ ಸಂದೇಶವನ್ನು ಕೊರಡು ಜನಕುಲು ರಾಜಕೀಯವಾದ ನಮ್ಮನ್ನು ಏತು ಮೋಸ ಮಲ್ಪೇರು ಜನಕುಲು ಏತು ಮೋಸ ಆಪೇರು ಇಂದನ್ನು ಸಮಾಜ ಕೊಟ್ಟು ನಮ್ಮ ಕರ್ತವ್ಯ ಉಂಡು ಈ ಮಟ್ಟಡಿ ಅವು ಐಕ್ಲೊಂಜಿ ಸಂದೇಶ ಆವಡ್ ಬಂದು ನಿಗಲ ನೀಕ್ ಎಡ್ಡೆಪ್ಪುನ ಬಯಕು. ಧನ್ಯವಾದಗಳು. ಪ್ರಯತ್ನ ಮಲ್ಪೊಡು. ಓಕೆ, ಅಂಚನೆ ರಡ್ಡು ಜನ ಭಾರಿ ಸೋಕದ ಕಮೆಂಟ್ ಕೊರಿಯರ್ ನಿಕ್ಲೆಗ್. ಕಡೇತ ಕಮೆಂಟ್ ವಿಜಯನಾಥ ವಿಠಲ ಶೆಟ್ಟಿ. ನೆವಿಲ್ ಅಲ್ವಿನ ನಿಖಿಲ್ ಎಂಕೊಂಚ ಪನ್ಲೆ, ನಿಖಿಲ್ ಡಿಸೋಜನ್ ಓಲ್ತು ನಾಡ್ಕಂತಾರೆ. ಅವು ಎಂಕಲ ಕೊಂಕಣಿ ಟೀಮ್ ಉಂಟು ಸರ್, ನಾಟಕದ ಟೀಮ್. ಐತ ಎಂಕಲ ಒಂಜಿ ಅಜ್ಜಿನ ಪಾತ್ರಧಾರಿ. ಭಾರಿ ಶೋಕುಲೆ ನಾನು ಅದನ್ನ ಬಾಡಿ ತಿದ್ದು ಎಂಕ್ಲೆ ಎಲ್ಲ ಜಿಮ್ ಪೋರೆ ಮನಸ್ಸು. ಮತ್ತು ಗೆಟಪ್ ಭಾರಿ ಲೈಕ್ ಉಂಟನ್ನ ಪನ್ನಗ ನಿಖಿಲ್ ಮೂರು ಜನ ಇಟ್ಲ, ನಿಖಿಲ್ ರಡ್ಡು ಜನ ಹೆಚ್ಚೆ ಪಾತ್ರ ಇರ್ತಾರೆ ಮತ್ತೆ ಏನ ಅರೇನೆ ತಗೊಂಡಿತ್ತೇನೆ. ಪಂಡ ಐಟ ಒಂಜಿ ಸಂದೇಶ ಉಂಟು ಸರ್. ಸರ್ ಪನ್ಲೆ. ರಾಜಕೀಯ ವ್ಯಕ್ತಿನಕ್ಲನ ಒಟ್ಟಿಗೆ ಉಪ್ಪುನಕುಲು ಅಕುಲ್ಲ ಏತ್ ಗಳಿಕೆ ಮಲ್ಪೋರ್ ಮಲ್ಪೇರ್ ಮನ್ಪುನೆ ಒಂಜಿ ದೃಷ್ಟಾಂತ ಉಂಟು. Okay, very good, very good. ಎನ್ನ ಲೆಕ್ಕಡು ಪೂರಲ ಎಡ್ಡೆ ಎತ್ತಂಡು, ಜೋಕ್ಸ್ ಲೈಕ್ ಎತ್ತಂಡು, ಸ್ಟೋರಿ ಥೀಮ್ ಲೈಕ್ ಎತ್ತಂಡು, ನಿಖಲ್ನ ಡ್ರೆಸ್ಅಪ್ ಲೈಕ್ ಎತ್ತಂಡು, ನಿಖಲ್ನ ಆ್ಯಕ್ಟಿಂಗ್ಲ ಸೂಪರ್ ಇತ್ತಂಡು. ಎಂಕ್ ಪಾಯಿಂಟ್ಸ್ ಪೂರ ಕೊರ್ಲೆಕ್ಕ ಮನ ಮನಸ್ಸುಂಡು ಆ್ಯಂಡ್ ಭಾರಿ ಎಡ್ಡೆ. ಆ್ಯಂಡ್ ಎಂಕ್ ಖಾಲಿ ಅವೇಂಜಿ ಪೋಟಿಗೆ ಆಪುಂಡು ನನ್ನ ಪೊಲಿಟಿಕ್ಸ್ ನಕಲು ಪಂಡ್ರೆ ಬಲ್ಲಿ ನಿಕ್ಲೆ ಜೋಕ್ಲು ಜೀರ ನಮ್ಮ ಉಲ್ಲ ಅಂದ್ ಅವಂಚಿ ಅವಂಚಿ ಅವಂಜಿ ಖಾಲಿ ಬಾಕಿ ಉಂಡು ಅಕಲ್ ಪಂಡ್ರೆ. ಅಂಚೆ ಅದು very good job and all the best. And ಎಂಕ್ ಮಸ್ತ್ ಖುಷಿ ಆಂಡ್ ನಿಕ್ಲೆ ಬತ್ತಿನ. ಸೊ ನೀತಿ ಸಂಹಿತೆನ ಉಲ್ಲಂಘನೆ ಮಲ್ತಿಲ್ಲ ಇರ್ ಭಾಷಣ ಕೊರಿಯರ್, super. Thank you so much. ಈರ್ಲ ಬಾರಿ ಸೋಕ್ ಮಲ್ತಾರೆ. ಕುಡಂಜಿ ವಿಷಯ ದಾದ ಪಂಡ ದುಂಬಲೆ ದುಂಬಲೆ. ಓಕೆ, ಸೊ ಯಾಲ್ಲ ಆಯ್ತಾ ಜಿಮ್ಗೆ ಮಾತ್ರ ಪೋಂದಿಲ್ಲ ಇರ್ನಾತ್ 80 ಗಂಟೆ ವರ್ಕೌಟ್ ಮಲ್ಪುಜಿಯಾನು ಜಾಸ್ತಿ ಪಂಡ ಒಂಜಿ ಒಂಜರ ಗಂಟೆ. ಸೊ ನಿಕ್ಲು ಮಾತ್ರ ರೆಡಿ ಇತ್ತಿನ, ಎಸ್ಪೆಷಲಿ ನಮ್ಮ ವಿಜಯನಾಥ ವಿಠಲ್ ಶೆಟ್ಟಿ ರೆಡಿ ಇತ್ತಿನಾಡ. ಯಾಲ್ಲ ಈರ್ಲ ಸೇರ್ದು ಪುಷ್ ಅಪ್ ಸ್ಟೆಪ್ ಕಣ. ಇತ್ತೆ ಪಂಡ ಆ ಬುಜ್ಜಿ ಪಂಡ ವಾರ್ಮ್ ಅಪ್ ಆವಡತ್ತೆ. ವಾರ್ಮ್ ಅಪ್ ಮಲ್ತಿ ಬೊಕ್ಕ. ಆ ಬೊಕ್ಕ ತೂಕ. ಓಕೆ. ಓಕೆ. ಎನಿವೇಸ್, ಬಾರಿ ಸೋಕುಡು ಪಾತ್ರ, ಬಾರಿ ಸೋಕುಡು ಎಸ್ಕೇಪ್. Thank you so much. ಸೊಲ್ವೆ.